Lovebirds family, guys, good afternoon ಮಾತರೆಗ್ಲ ಇನಿ ನಿಕ್ಲೆ ಟೈಟಲ್ ಟುದೇ ಗೊತ್ತಾದಿಪ್ಪು ಇನಿ ಅಮ್ಮನ ಬರ್ತ್ಡೇ ನ ಗೀತಕ್ಕನ ಬರ್ತ್ಡೇ ಅರೆಗ್ ಕೇಕ್ ಕಟ್ಟಿಂಗ್ ಮಾತ ಇಷ್ಟ ಇಜ್ಜಿ ಅಂಚಾದರೆ ನೀನು ಫೋರ್ಸ್ಫುಲಿ ಎಂಕುಲ್ ಕೇಕ್ ಕಟ್ಟಿಂಗ್ ಮನ್ಪೋಡ ಆಪುಂಡು ಲಾಸ್ಟ್ ಟೈಮ್ ಪಂಡ ಎಂಕ್ ಮ್ಯಾರೇಜ್ ಆವಡ್ ದುಂಬು ಹೊರ ಕೇಕ್ ಅಂದಿತ್ತ ಅರೆಗ್ ಪಂಡ ದುಂಬುಡ್ ದಿಂಚಿಲ ಕೇಕ್ದ ಇಂಟ್ರೆಸ್ಟೇ ಇಜ್ಜಾಂಡ್ ಅಂಚಾದ ತೂಕ ಈ ಸತಿ ಮರ್ಮಯಲೊಲ್ಲೆರು ಹೆಂಚ ರಿಯಾಕ್ಟ್ ಮಾಡ್ಬೋದಲ್ಲ ಗೊತ್ತಿಜ್ಜಿ ಅಕುಲು ದುಂಬುದಕುಲತೆ ಗಾಯ್ಸ್ ಅಂಚಾದ ಅಕ್ಲೆಗ್ ಗೊತ್ತೇ ಇಜ್ಜಿ ಕೇಕ್ ಕಟ್ಟಿಂಗ್ ಪೂರ ಮಲ್ಪುನ ಅಂಚಾದ ನಮ್ಮ ಜೋಕುಲೆ ಮಲ್ಪೋಡ ಆಪುಂಡು ಸೊ ಅಂಚ ಎಂಕುಲ್ ಪ್ಲ್ಯಾನ್ ಪಾಡ್ದ ಇತ್ತ ಹೇಗಿನಿ ಗೀತಕ್ಕನ ಬರ್ತ್ಡೇ ಅದು ಗೀತಕ್ಕನೇ ಫುಲ್ ಬ್ಯುಸಿ ಎಂಗೇಜ್ಮೆಂಟಿಗೆ ಪೋತೇರು ಒಂಜಿ ಅಂಚಾದ ಎನ್ನ ಪಪ್ಪ ಇನಿ ಒಂಜಿ ಬಂಗುಡೆಲ್ಲ ಬೂತ ಎಲ್ಲ ಪತೊಂಬೈದೇರು ಬಂಗುಡೆ ಬೂತಾಯಿ ಒಂಜಿ ಕಜಿಪಾದು ಒಂಜಿ ಮೊಣಸ್ ಮಲ್ತದು ಗೀತಕ್ಕ ಬರ್ಪೇರು ಆಡ ಒಂಜಿ ರಡ್ಡು ಪಾತೆರ್ಗ ಅಲ್ತು ಪಕ್ಕ ಬಯ್ಯ ಒಂಜಿ ಕೇಕ್ ಕಟ್ಟಿಂಗ್ ಮಂತ್ನ ಪ್ಲ್ಯಾಂಡುಲ್ಲ ಸಿಂಪಲ್ ಗೈಸ್ ಮಸ್ತ್ ಒಂದಿಜ್ಜಿ ಗ್ರ್ಯಾಂಡ್ ಇಜ್ಜಿ ತೂಕ ಕೇಕ್ ಕಟ್ಟಿಂಗ್ ಮಂತ್ನ ಪ್ಲ್ಯಾಂಡುಲ್ಲ ಬೊಕ್ಕ ಒಂಜಿ ಗಿಫ್ಟ್ದಲ್ಲ ಪ್ಲ್ಯಾನ್ ಮಲ್ತದ ಅವರೆಗೆ ಇಷ್ಟ ಆಪಿನ ಗಿಫ್ಟ್ ಮೋಸ್ಟ್ಲಿ ಎಂಕುಲ್ ದೆತೊನ್ನ ಒಂಜಿ ಗಿಫ್ಟ್ ಇಡ್ದಲ ಎಂಕುಲ್ ಇತ್ತು ಕೊರ್ಪಿನ ಒಂಜಿ ಗಿಫ್ಟ್ ಮಸ್ತ್ ಖುಷಿ ಅವರೆಗೆ ಅಂಜೆ ನಾವು ಗಿಫ್ಟ್ ಪ್ಯಾಕಿಂಗ್ ಮಂತ್ನಲ್ಲಿ ನಿಕ್ಲೆಗೆ ತೋಜಾವೆ ಐತೊಲೆ ದಾದ ಪಾಡುವೆಂದ್ಲ ನಿಕ್ಲೆ ತೋಜಾವಡೆ ತೂಕ ಯಾನೆ ತೂಪೆ ತೋಜಾವಡೆ ಬರ್ಚಂದ ಇಜಿನ ಬೊಕ್ಕನೆ ತೂಕ ಸೊ ಎನ್ನ ಹಸ್ಬೆಂಡ್ ಜಾಯ್ನ್ ಆಪಿ ಪಂತೇರು ಇಜಿಂಡ ತೆಮ್ಮಿನಿ ಮಧ್ಯಾಹ್ನ ಜಾಯ್ನ್ ಆಯ್ರ ಆಯ್ಜಿಡ ಲಾಗ್ ಮಲ್ಪರ ಜಾಯ್ನ್ ಆಯ್ಜಿಡ ಬೊಕ್ಕ ಬಯ್ಯಮಿನಿ ಜಾಯ್ನ್ ಆಪಿ ಪಂತೇರು ಸೊ ತೂಕ ನಿಕ್ಲೆಗ್ ಎಂಚ ಪೂರ ಬರ್ತಿರದ ಪ್ರಿಪರೇಷನ್ ಪೂರ ನಡಪುಂಡು ಬಂದ ತೂಕ ಐಡ್ದುಂಬು ಒಂಜಿ ನಮ್ಮ ಬೂತಾಯಿ ಬಂಗುಡೆ ಕಜಿಪ್ಪೊಂಜಿ ರಪ ಒಂಜಿ ಫಾಸ್ಟ್ ಫಾರ್ವರ್ಡ್ ಬಂದು ನಿಕ್ಲೆಗ್ ತೋಜಾವೆ ರಡ್ಡು ಮೊಣಸ್ ಮಂತದ ಒಂಜಿ ಗಿಫ್ಟ್ ಪ್ಯಾಕ್ ಮಲ್ತು ಬಿಡುಕ ಸೊ ಪೋಯತೆ ಗಾಯ್ಸ್ ಇತ್ತೆ ಒಂಜಿ ಅಮ್ಮಗೆ ಗಿಫ್ಟ್ ಪ್ಯಾಕ್ ಮನ್ಪೊಡತೆ ಐಕೋಸ್ಕರ ಒಂಜಿ ಬಾಕ್ಸ್ ನಿಂಗುಲು ಮುಲ್ತೊಡ್ದು ಪೇಂಟ್ ಹಿಡ್ದು ಒಂಜಿ ಪತ್ತೊಂಬತ್ತಿತ್ತ ಅಂಚ ಆದಿತ್ಯ ಮೂಲ್ ಪ್ಯಾಕ್ ಮಂತಂಡಾರೆ ಗೊತ್ತಾಪುಂಡು ಐಕೋಸ್ಕರ ಮಾವಿನಿಲ್ಲ ಪೋಯಿ ಬ್ರಿತಿನಿಲ್ಲಾಗ ಸೊ ಬ್ರಿತಿನಿಲ್ಲ ಪೋದು ರಪ ಪ್ಯಾಕ್ ಮಂತೋನ್ಗ ಸಬ್ಬಲ್ಲಿ ಒಂದು ಬ್ರಿತಿನ ಇಲ್ಲ ಎನ್ನ ಅಲ್ಲಿ ಅಮ್ಮನ ಬುದರ್ ದಾಕ್ಷಾಯಿನಿ ಬಂದು ಪಪ್ಪನ ಬುದರ್ ಗಣೇಶ್ ಬಂದು ನಿಕ್ಲೆಗ್ ಚೌತದ ವಿಡಿಯೋ ತೂದುಪ್ಪಾರ ಹಾಕ್ಲೇನು ಸೊ ಅಲ್ಲ ಇಲ್ಲೊಂದು ಸೊ ತಗೊಳ್ಳಿ ಇಜ್ಜೇರು ಪೂರ ಎಂಗೇಜ್ಮೆಂಟ್ ಪೋತೇರು ಅದಕ್ಕೋಸ್ಕರ ಒಂಜಿ ರಪ್ಪ ಪ್ಯಾಕ್ ಮಂತೋನ್ಗ ನೆತ್ತೊಲೆ ಒಂಜಿ ರಡ್ಡು ಗಿಫ್ಟ್ ಉಂಡು ನಿಕ್ಲೆಗೆ ಬೊಕ್ಕನೆ ತೋಜಾವೆ ಸೊ ರಪ್ಪ ಒಂಜಿ ಪ್ಯಾಕ್ ಮಂತೋನ್ಗ ಫಸ್ಟ್ಗೆ ಒಂಜಿ ಪೇಪರ್ ದೆತೊಂದು ನಾನು ಈ ಪೇಪರ್ ಇಡು ಯಾನ್ ದೆತೊಂದಿನ ಗಿಫ್ಟ್ನ ನಿಕ್ಲೆಗೆ ಇತ್ತಿ ತೋಜಾವಜಿ ಸೊ ಬೊಕ್ಕನೆ ತೋಜಾವೆ ನಿಗುಲ್ಲ ಬೊಕ್ಕನೆ ತುಲೆ ಅಂಚಿನ ಮಲ್ಲ ಗಿಫ್ಟ್ ಅತ್ತು ಸೊ ಒಂದು ಕಿಂಜ ಗಿಫ್ಟ್ ಇನ್ನು ಫುಲ್ಲು ಕಾಕಾಜಿಡು ತುಲೆ
ഞാൻ ಅರೆ ಆರು ಏಪಲ್ಲ ತಾತ ಪಂಡ ಅಡ್ತೊಂದು ವರ್ಷೊಂದು ಎಪ್ಪುವೇರು ಅದಕ್ಕೋಸ್ಕರ ಅರೆಗೆ ಒಂಚೂರು ಇಲ್ಲಾಡಿ ಎಂಚ ಪಂಡ ದಾಲ ಕಜ ವೆಜ್ಜಿಡಲ್ಲ ಆರೆಗೆ ಅಡ್ತೊಂದು ಎಪ್ಪೋಡು ಬೊಚ್ಚೊಂದು ಎಪ್ಪೋಡು ಅದಕ್ಕೋಸ್ಕರ ಆರೆಗೆ ಇಷ್ಟ ಆಯ್ನ ಕಜ ಉಡಿ ಇತ್ತೆ ನಾನು ಪ್ಯಾಕ್ ಮನ್ಪೆ ಸೊ ಗೈಸ್ ರಪ್ ಒಂದು ಪ್ಯಾಕ್ ಮನ್ತೊನ್ವೆ ಪ್ಯಾಕ್ ಆದಾಂಡು ಒಂದು ಸಿಂಪಲ್ ಪ್ಯಾಕಿಂಗ್ ಅನ್ನ ದಪಂಡ ಬೊಕ್ಕ ಓಪನ್ ಮಾಡ್ಕೊಡು ಹಾಪುಡು ಗಾಯ್ಸ್ ಒಂದೇನು ತೂಕ ಬಯ್ಯಾನಾಗ ಅಮ್ಮನ ರಿಯಾಕ್ಷನ್ ಹೆಂಚೊಪ್ಪುಂಡು ಬಂದು ತೂದು ಯಾನು ಎನ್ನ ಪ್ರಕಾರ ಯಾರಿಗೆ ಮಸ್ತ್ ಖುಷಿ ಆಗ್ಬಿಡು ನೆನ್ವೆ ನಾನು ಯಾನು ಒಂಜಿ ಕೊಡ್ತಿನ ಗಿಫ್ಟ್ ಹಿಡಿದು ನಾನೊಂದು ಕಾಮಿಡಿ ಗಿಫ್ಟ್ ಉಂಡು ಅವು ತೂದು ಮಸ್ತ್ ಖುಷಿ ಆಗ್ಬಿಡು ಬಂದು ಎನ್ವೆ ಯಾನು ತೂಕ ಗಾಯ್ಸ್ ತುಲೆ ಗೀತಕ್ಕ ಬರ್ತೀರಿ ಬರ್ಡೇ ಗರ್ಲ್ ನಮ್ಮ ಎಂಗೇಜ್ಮೆಂಟ್ ಗೌಜಿ ಅಮ್ಮ ಸೂಪರಾ ಮನಸ್ ಮಾತ್ರ ಸೂಪರ್ ಇತ್ತನ ಬಾರ್ಲಾಕಿತ್ತಂಡು ತುಲೆ ಅಂಕಲ್ ಗೀತಕ್ಕ ಒಂಜಿ ಶೋಕ್ ಆದ ರೆಡಿ ಆತೇರು ತುಲೆ ಸೀರೆ ಮಾತ ಪಾಡೊಂದು ನೆಂಚಿನ ಬಯ್ಯಪುರ ದೇವಸ್ಥಾನ ಪೋರಂಡ ಅಮ್ಮೇರ್ ನೋಟು ಪೋರಂಡು ದೂರ ದೇವಸ್ಥಾನ ಪುರ ಪೋರಂಡು ಹಾಂ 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 ಬಕಾಯಿನಿ ಬಯ್ಯ ಕೋರ್ದ ಕಜಿ ಪುಂಡ ತೀರ್ನ ಕೋರ್ದ ಕಜಿ ಬೆಂಗಲ ಗಾಯ್ಸ್ ನಕ್ಲಿ ಮಲ್ತೋಜವರ ಬರ್ತಿರದಾನ್ ರೆಸ್ಟ್ ಇಜ್ಜತಿ ಅದೇ ಸೊ ಗಾಯ್ಸ್ ಅಮ್ಮಗ ಒನ್ಸ್ ಅಗೇನ್ ಹ್ಯಾಪಿ ಬರ್ತ್ಡೇ ಅಮ್ಮ ಸೊ ನನ್ನ ನೆಕ್ಸ್ಟ್ ತೂಕ ಅಲ್ಲ ಅಮ್ಮೇರ್ನದಲ್ಲ ಪ್ರಿಪರೇಷನ್ ಉಂಡ ಬರ್ತ್ಡೇ ಗಾಯ್ಸ್ ಸರಿ ಅಮ್ಮೇರಂದು 12 ಗಂಟೆ ವಿಶ್ ಮಾಡ್ತೀರಿಂದ 6 ಗಂಟೆ ಬಂತೀನಿ 2 ಮಾಡ್ತೀರಿ ಸೊ ಬಂಚೇನೆ ಅಂಜೋಲಿಗೆ ನೆನಪಿ ಹೋಗ್ತಿದ್ದಿ ದಾಲ ಸೊ ನನಗೆ ಬಯ್ಯ ದೇವಸ್ಥಾನ ಪೋರಂಗಿಲ್ಲ ಅಮ್ಮದು ಸೊ ತೂಕ Happy birthday, my dear wife. God bless you. Happy birthday to you. Happy birthday to you. Happy birthday to you. Happy birthday to you, Geeta. Mama, happy birthday to you. Happy birthday to you. Happy birthday, dear Geeta.
ಅಮ್ಮಗೊಂಜಿ ಅಮ್ಮನ ಬರ್ತ್ಡೇ ಅಮ್ಮನ ಕೇಕ್ ಕಟ್ಟಿಂಗ್ ಮಾತಾಂಡು ನನ್ನತ್ತೆ ಅಮ್ಮಗೊಂಜಿ ಗಿಫ್ಟ್ ಕೊಡ್ಜಿದೆ ಎಂಚ ಒಂಜಿ ಬರ್ತ್ಡೇಗೆ ಅದಕ್ಕೋಸ್ಕರ ಒಂಜಿ ಮಲ್ಲ ಆಯ್ತು ಒಂಜಿ ಎಂಗಲ್ಲ ಎಂಜಿನ ಒಂಜಿ ಬಾಕ್ಸ್ ರೆಡಿ ಆತಂಡು ತುಲೆ ಎಂಗಲ್ಲ ಮನ್ವಿತ್ತೇರು ಪತ್ತೊಂದು ಉಂತುದೇರು ಬಾಹುಬಲಿ ಬತ್ತದ ಇಜಿನಲ್ಲ ಪತ್ತದ ಉಂತುದೆ ಮನು ಪತ್ತೊಂಬಲ ಅಂದ್ ಎಂಚಿನ ಏತ್ ಮಲ್ಲ ಗಿಫ್ಟ್ ಪುಂದು ಎನ್ನೋಡು ತೂಕ ಗೀತಕ್ಕನ ರಿಯಾಕ್ಷನ್ ಇತ್ತು ಹೆಂಗೆ ಚೊಪ್ಪುಂಡು ಬಂದು ಕತ್ತಿರ್ಬೋಡು ಕೂಡ ಆಯ್ಸ್ ಒಂದಿತ್ತಾರಿಗೆ ಮಸ್ತ್ ಇಷ್ಟ ಆಪಿನ ವಸ್ತು ಕಜಾವ್ ಇಡೀ ದಿನ ಕಜಾವ್ ಅರ್ತಂದು ಉಪ್ಪೇರು ಅಂಚ ತೂಕ ರಡ್ಡು ನೆರಿಯರು ಫಸ್ಟಿಗೂ ಅಂತ ಕೋಪ ಇತ್ತಂడి ಕಡೆ ಅವೇ ಅವೇ ಪೂರ ಬಲ್ತೀರು ಅಂಚ ತಲ್ವಾರು ಒಂದಿ ತಿಂಗ್ಳಿ ಪಾಡ್ರೆ ಪೆಟ್ಟು ಪಾಡ್ರೆ ಅಂಚೆ ಜಿಜು ಹೊರ ಒಂಜೊಂಜಿ ಓಪನ್ ಅನ್ಕೊಡಿರು ಅವು ಭಾರಿ ಕಾಸ್ಟ್ಲಿ ಅವು ಭಾರಿ ಕಾಸ್ಟ್ಲಿ ಒಂಜೊಂಜಿ ಪೇಪರ್ ಓಪನ್ ಅನ್ಪ್ಲೆ ಜಾಗ್ರತೆ ಇಡು ಕತ್ತಿಡು ಕಟ್ ಬಂದು ಮಾಡಿ ತಲ್ವಾರಿ ಪಾಡ್ ಮೆಲ್ಲ ತೆಪ್ಲಿ ಮೆಲ್ಲ ಮಸ್ತ್ ಇಷ್ಟ ಆಪಿನ ವಸ್ತು ಅರೆಗ್ ದಾದ ಪಂಡ ಏಪಲ ಕಂಡಿ ಬಾಕಿಲ್ ನೇಲೊಂದು ಪೇರು ಅದಕ್ಕೋಸ್ಕರ ಅರೆಗ್ ಒಂಜಿ ಈಸಿ ಅವಾರ್ಡ್ ಬಂದು ಕಂಡಿ ಬಾಕಿಲ್ ಧೂಳ್ ದೆಪ್ಪರೆ ಖಂಡಿತ ಧೂಳ್ ದೆಪ್ಪರ ಒಂದೀತೀನಿ ಇಷ್ಟ ಅಣ್ಣ ಒಂದು ಮಸ್ತ್ ಇಷ್ಟ ಅಣ್ಣಲ್ಲ ಜಿ ಅಂದು ಪ್ರಜ್ಞಾಗ್ಲ ದೆಪ್ಪೊಲಿ ಕುದೊಂದು ಇಂಚಿನ ತೊಂದು ನೆಕ್ಸ್ಟ್ ಅವೆಂಚಿನ ಪ್ರಜ್ಞಾನ ಒಕ್ಕ ಪೂಜನ ಕೇಕ್ ಅವು ಅವು ಬ್ರೇಕಲ್ಲ 2 ಜನ ಹಾಂ ಪೂರ ಕಾಗಜಿ ಹಾಂ ದೀರೆ ಕ್ಲೀನ್ ಮಾಡ್ಪಾರೆ ಇರೇ ಗಡ್ಪುನ ವಚ್ಚಿನ ಬಂದು ಇಷ್ಟ ಆಯ್ತು ಮಸ್ತ್ ಐಕೆ ಹೇಗೆ ಇಷ್ಟ ಆಗ್ಬಿಟ್ಟಿದೆ ಗೊತ್ತಿದ್ಯಾ ಟ್ರೈಪಾಡ್ ಮಲ್ಲ ಅಣ್ಣ ಅಂದೆ ಕೇಳ್ಕೊಂಡ ಪೂರ ರಿಯಾಕ್ಷನ್ చూకుండా చుడిదారు సూపర్ ఉండా తీర్న మర్మైన సెలక్షన్ చూకుండా సూపర్ అయితే జై ఈత్ ಮೂಜೆ ಟೋ ಇಷ್ಟ ಅನ್ ಗಿಫ್ಟ್ ಹೆಂಗೆ ಗೊತ್ತಿತ್ತು ನನಗೆ ಒಂದೇ ಇಷ್ಟ ಆಗ್ಬಿಡೋದು ಬಂದು ಹಂಚ ಪಪ್ಪ ಒಂಜಿ ಐತ ಒಂದು ಪನ್ಲೆ ರಿವ್ಯೂ ಮಿನಿದಲ್ಲ ಪನ್ಲೆ ಐಕೆ ಒಂಜಿ ಕಜಾವ್ ದೆಪ್ಪುನ ಈರ್ನ ಒಂಜಿ ಎಂಚಿನ ಪನ್ಪೇರು ಅನಿಸಿಕೆ ಒಂಜಿ ಅನಿಸಿಕೆ ಪನ್ಲೆ ಪಪ್ಪ ಐತ ಬಗ್ಗೆ ಆಲೆ ಬೆಚ್ಚಾಂಡ ಐತೆ ಅನ್ನ ಸುರುವೆ ಕೂಜಲ್ ಹೋತುದು ನನ್ನ ಮಂಡಿನೇ ದರ್ತ ಮಾಡೋ ಬೆಚ್ಚಾಂಡ ಆಚನ ಕಂತು ಕೊಡ್ದು ನಿಕುಲಾರ ಆಪತ್ಕ ತಿಕ್ಕೋರ ಅಂದು ಮಾರೆ ಇಜ್ಜಿ ಅಮ್ಮ ಆಡಲೇನಿ ಯಾನ್ ಬಟ್ನಗಾಯ್ ತಲ್ಬೋದು ಆಲೆಗೆ ಒಂಜಿ ಪೂತ ಪೂಜೆ ಕೊರ್ದು ಕುಂಕುಮಾರ್ಚನೆ ಮಲ್ತದು ನನ್ನ ತುಂಬುಗು ಆಲೆಗೆ ಒವ್ವೇ ಗರ್ವ ಒಪ್ಪರೆ ಬಲ್ಲಿ ಸಂಸಾರನು ಪೊರ್ಲೂರು ಎಡ್ಡೆ ನಡಪಾಡ್ಕೊಂಡು ಬೋಡುಂದು ಬಂದು ಬಡುಡ ಮನೆ ಅಂಚೆನೆ ಪ್ರಸಾದ ಕೊರಿಯರು ದೇವರಾಲೆಗೆ ಎಡ್ಡೆ ಮಲ್ಪಾಡು ಆಯುರ ಆರೋಗ್ಯ ಆಯಸ್ಸು ಎಡ್ಡೆ ಕೊರಡು ಫಸ್ಟ್ ದಾದ ನಟ್ಟು ನಾರಿ ಯಾರು ಹಿಡ್ದು ಬಂದ ಸಂಸಾರ ಪೊರ್ಲೂರು ತಾಂಕಾಡು ಆತೇ ನಟ್ಟು ನಟ್ಟು गाइस ಈ ವಿಡಿಯೋ ತುಯ್ಯಾರತೆ ಅಮ್ಮನ ರಿಯಾಕ್ಷನ್ಲ ತುಯ್ಯಾರು ಸೊ ಕೇಕ್ ಕಟ್ಟಿಂಗ್ಲ ತುಯ್ಯಾರು ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದುಪ್ಪುಂದೆನ್ವೆ ಇಷ್ಟ ಆದಿತ್ತಿಂದ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ಲಾಗ್ ಇರ್ತಿಕ್ವೆ ಗಾಯ್ಸ್ ಟಾಟಾ ಬಾಯ್